ಮಾತೆರೆಗ್ಲ ನಮಸ್ಕಾರ. ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ ನಿಗಲೆ ಮಾತೆರೆಗ್ಲ ಸ್ವಾಗತ. ಬೇಳೆ ಪುರಾಡ್ ಇಲ್ಲಡೆ ಬತ್ತದು ಬೆಂದ್ರುಂಜಿ ಸೂಪ್ ಆಡಿಯರ ಹಸ್ಬೆಂಡ್ ಒಕ್ಕ ಮೀನ್ ಅದು ನಮಕ್ ರಾತ್ರಿದ ಬಂಜಿದ ಬಡವಗೋಸ್ಕರ ಒಂಜಿ ಕಜಿಪಾವಡು ಅಂಚ ಇನ್ನು ಉಪ್ಪು ಮಲ್ದಿಜಾನ್ ದಯಪಂಡ ನಾನ ಎಂಕ್ಲೆಗ್ ನಾನ್ ವೆಜ್ ರಡೇ ದಿನ ಬುಧವಾರಲ್ಲ ಗುರುವಾರಲ್ಲ ಮಾತ್ರ ಶುಕ್ರವಾರದೊಕ್ಕ ತಿನ್ಪುಜ ದಯಪಂಡ ಎಂಗ್ಲು ಒರ್ಮ ದಿನ ನವರಾತ್ರಿಗೆ ಎಂಗ್ಲು ನಾನ್ ವೆಜ್ ತಿನ್ಪುಜ ಅಂಚ ಶುಕ್ರವಾರದೊಕ್ಕ ಎಂಗ್ಲು ಬುಡುಪಾಂದು ಎನ್ನದ ಅಂಚ ರಡ್ಡು ದಿನ ಬರ್ಜರಿ ತಿನ್ಕಾಂದು ಅಂಚ ಬರ್ಜರಿ ಬಡ ಅಂಚತ್ತು ಬೇತೆ ಬೇತೆ ಒಂಜಿ ಡಿಶ್ ಮಲ್ಪುಗ ಅಂದು ಎನ್ನದ ಪಂಡ ಬೇತೆ ಬೇತೆ ಡಿಶ್ ಪಂಡ ಒಂಜ ಫ್ರೈ ನಮ್ಮ ತಿನ್ಪ ಮಾತ ಅಂಚತ್ತು ನಾನ್ ವೆಜ್ ತಿನ್ಕಾಂದು ಎನ್ನದ ಇಚ್ಚಿನ ಎಂಕ್ಲು ನಡುಟು ಒಂಜಿ ದಿನ ಏಪಲ ವೆಜ್ ಮಲ್ತೊಂತ ಅಂಚ ಒಂಜಿ ದಿನ ವೆಜ್ ತಿಂಡ ಒಂಜಿ ದಿನ ನಾನ್ ವೆಜ್ ತಿನ್ನೊಂದಿತ್ತ ಅಂಚ ರಡ್ಡು ಮೂಜಿ ದಿನ ಎಲ್ಲ ಕಂಟಿನ್ಯೂಸ್ ಎಂಕ್ಲು ನಾನ್ ವೆಜ್ ತಿನ್ಕಾಂದು ಎನ್ನದ ಅಂಚ ಇನ್ನೆಂಕ್ಲ ಸ್ಪೆಷಲ್ ರೆಸಿಪಿ ದಾದ ಬಡ್ಡ ನಾಟಿ ಕೋಳಿ ಸಾರ್ ಬಣ್ಣ ಗಸಿ ಮಲ್ಪುನು ಬೊಕ್ಕ ಐಕ್ ಪುಂಡಿ ನಾಟಿ ಕೋಳಿ ಗಸಿಲ ಪುಂಡಿಲ ಮಲ್ಪುನೊಂದು ಎನ್ನದ ಪುಂಡಿಗೆ ಯಾನ್ ಪುಂಡಿ ಮಲ್ಪುನ ಇಡಿಜಾಂಡ್ ಬಾರದಿರ್ದ ಗಟ್ಟಿ ಮಲ್ಪುಗಂದು ಪದಿತ್ತಾನ ಹಸ್ಬೆಂಡ್ ಐಕ್ ಆರು ಬಂಡೇರು ಕೋರಿಗ್ ಪುಂಡಿ ಎಲ್ಲ ಐಕ್ ಹಾಪಿನ ಅಂಚ ಈ ಪುಂಡಿ ಮಲ್ಪು ಬಂಡೇರು ಅಂಚ ಬೊಕ್ಕದಲ್ಲ ನಾರೆಗೆ ಇಷ್ಟ ಇತ್ತಿನ ಮಲ್ಪೊಡು ಹಾಪುನು ಯಾನ್ ಎನ್ನ ಇಷ್ಟ ಎಂಕ್ ಬರ್ಚಿ ಅಂಚ ಆರ್ನ ಇಷ್ಟದಲ್ಲಕನೆ ಪುಂಡಿ ಮಲ್ಪುನು ಬೊಕ್ಕ ಕೋರಿ ಅರೆಗ್ ಫಾರ್ಮುದ ಇಷ್ಟ ಆಪುಜಿ ಕೊಡಿ ತಿನ್ಪಿನಿ ಐಕ್ ಊರ್ದ ಕೋರಿ ಅಂಡಲ್ಲ ಐಕ್ ತಿನ್ಪೇರಾರು ಅಂಚ ಯಾನೆ ಪಂಡೆ ಫಾರ್ಮುದ ಕೋರಿಗ್ಲ 300 ರೂಪಾಯಿ ಕೊರಡು ಐಕ್ ಊರ್ದ ಕೋರಿ ಇತ್ತನ ಕಂದಲೆ 300 ರೂಪಾಯಿಗಿಂದ ಅಂಚ 350 ಪಂಡೇರಿಗೆ ಪೂರ ಸಜ್ಜು ಪೂರ ಬಲ್ತದು 1 kg ಇತ್ತಂಡು 1 kg ಮುಟ್ಟ 300 ರೂಪಾಯಿ ಉಂಡು ಮಾಸಾಗೆ ಅಂಚ ಅವೇ ಕಣಪಾಯಿ ಅಂಚ ಇತ್ತ ಐಕ್ ರೆಡಿ ಮಲ್ಪೊಡು ಅಡ್ಡೆಗೆ ಅನ್ ಕಾಣೆನೆ ಕಡ್ದಿದ್ದು ಗೋತೆ ಅನ್ ಸೊಸೈಟಿದ ಅರಿಬಾಡ್ತೀನಿ ಗಟ್ಟಿಗಂದು ಸೊಸೈಟಿ ಅರಿಬಾಡ್ತೀನಿ ಇತ್ತೆ ಪುಂಡಿ ಮಲ್ಪೊಡಿಗೆ ಎಂಕ್ ಪುಂಡಿ ಐತ ಅತ್ತಿಷ್ಟ ಹೆಜ್ಜಿ ಲಾಯ್ಕ್ ಹಾಪುಡು ಆಂಡ ಎಂಕ್ ಅತ್ತಿಷ್ಟ ಹೆಜ್ಜಿ ಎಂಕ್ ಊರ್ಪೆಲ್ಲ ಅರಿತಾನೆ ಪುಂಡಿ ಇಷ್ಟ ಅಂಚ ಇತ್ತೆ ರೊಟ್ಟಿ ಕಂಡ ಬಂಡ್ಯಾನ್ ತೂಡು ರೊಟ್ಟಿ ಕಣ ಬೇರೆ ಜನ ಗೊತ್ತು ಜಂಕ್ ಯಾನ್ ಕೋರಿ ಗಸಿ ಮಲ್ತೊಂದುಲ್ಲೆ ನಾಟಿ ಕೋಳಿ ಗಸಿ ಮಲ್ತೊಂದುಲ್ಲೆ ಓಕೆ ಬಲೆ ಮುಲ್ಪ ಬಣಲೆಗೆ ತಂದೆ ಬಣಲೆಗೊಂತೆ ಆಯಿಲ್ ಮೈದೆ ಆಯಿಲ್ ಬೆಚ್ಚ ಇಲ್ಲಕನೆ ಮುಂಚಿ ಪಾಡ್ದು ಸಮ ಪುತ್ಪುಗ ಮುಂಚಿ ಕಂಚಿನಲ್ಲ ಟೇಸ್ಟ್ ಬರ್ಪುಂಡು ಅಂಡ ಸಾಮಾನು ಮಾತ್ರ ಕಂಚರ ಬೆಲ್ಲಿ ಒಂದು ಒಂಜಿ ಬಟ್ಟಲ್ಗೆ ಅನ್ನ ಏತನೊಂದಿಲ್ಲ ನಾನು ಐಕ್ಕೆ ಕೊತ್ತಂಬರಿ ಪಾಡೊಂದಿಲ್ಲ ಕೊತ್ತಂಬರಿಗೂ ಒಂತೆ ಬೇವರೆ ಪುತ್ಪಾಂಡ ಪರಿಮಳ ಬರ್ಪುಂಡು ಐಕ್ಕೆ ಅನ್ನ ಬೇವರೆಲ್ಲ ಆ್ಯಡ್ ಮಲ್ತೊಂದಿಲ್ಲ ನೆಲ್ಲ ಮುಂಚಿದೆತ್ತಿನ ಬಟ್ಟಲಿಗೆ ಪಾಡೊಂದುಲ್ಲೆ ಅನಂತೆ ಆಯಿಲ್ ಮೈತದು ಚೂರು ಆಯಿಲ್ ಮೈಪೊಡು ಮೈತದು ಐಕ್ ಸಾಸಿವೆಲ ಮೆಂತೆಲ ಜಸ್ಟ್ ಪಟ ಪಣ್ಣಾಂಡು ಐನ್ ಗೆಪ್ಪೊಡು ಜಾಸ್ತಿ ಕಂಚಿಂಡ ಕೈಪುಂಡು ನಾನೊಂಜಿ ಬಣಲೆಗೆ ತಂದು ಐಕೊಂತೆ ಎಣ್ಣೆ ಪಾಡ್ದು ನೀರುಳ್ಳಿ ಬೆಳ್ಳುಳ್ಳಿ ಬೇವರೇನು ಸಮ ಫ್ರೈ ಮಲ್ಪೊಡು
ಇದು ರೆಡಿ ಆತಂಡು ದಿನ ಯಾನು ಐಕ್ ಪಾಡೊಂದಿಜ್ಜಿ ಮುಂಚಿದಾನಿಕ್ నేను ಬೇತೆನೆ ಪ್ಲೇಟ್ಗ್ ಗೆತರೊಂದುಲ್ಲೆ ದಾಯಪಂಡ ಒಂದು ಅರೆಪು ಸಣ್ಣಾಯಿ ಬೊಕ್ಕ ಪಾಡರೆ ಅರೆಪು ಸಣ್ಣನಾಗ నేను ಪಾಡಿ ಬೊಕ್ಕ ನೀರು ಕುಟ್ರೆಜ್ಜಿ ದಾಯಪಂಡ ಪರಿಮಳ ಪೋಪುಂಡು ಇತ್ತೆನಮ್ಮ ಉಂದಿ ಬಣ್ಣಲೇಡ್ ತಾರ ಐಪೊತ್ತೊಂದುಲ್ಲ ಕೊಂತೆ ಮಂಜಲ್ ಪಾಡೊಂದುಲ್ಲೆ ನಿಕ್ಲು ಬೇವ್ರೆಲ್ಲ ಆ್ಯಡ್ ಮಲ್ಪೊಲಿ ಯಾನ್ ಬೇವ್ರೆ ಮಸ್ತ್ ಪಾಡ್ದೆ ಐಕೆ ಅನ್ನಿಗೆ ಬೇವ್ರೆ ಆ್ಯಡ್ ಮಲ್ತೊಂದಿಜ್ಜಿ ಎಲ್ಲ ಸಮ ಪೊತ್ತುದು ಪಾಡೋಡು ಪೊತ್ತುದು ಪಾಡ್ಚಿನ ಪಜ್ಜಿಲ ಪಾಡಿನ ಹಾಪುಂಡು ಆಂಡ ಪೊತ್ತು ಪಂಡ ಟೇಸ್ಟ್ ಬರ್ತದೆ ಮಸ್ತ್ ಜೀರಿಗೆ ಖಾಲಿ ಆತಿನ ನೆನಪಿ ಜಿಲ್ಲಲು ಐಕ್ಯಾನ ಮುಲ್ಪ ಜೀರಿಗೆದ ಪೊಡಿ ಪಾಡೊಂದುಲ್ಲೆ ನಿಕುಲು ತಾರೈದೊಟ್ಟುಗು ಜೀರಿಗೆನ ಪಾಡೊಲಿ ಮೂರ್ಯಾನ ಕಡೆ ಉಂಡುಲ್ಲೆ ನನ್ನ ಕೋರಿ ಲುಂಬುಗ ಹಸ್ಬೆಂಡ್ ಮನ್ನಾಗ ಮಲ್ತದೆ ಕಂತೇರು ದಯಪಂಡ ಮುಲ್ಪ ಕೋರಿ ಪುಜಂಕರ್ ಬರ ಸಮ ಪುಜಿ ಒಂದು ಬೊಕ್ಕ ಮಸ್ತ್ ಬೇಲೆಲ್ಲ ಹಾಪುಂಡು ಐಕ್ ಮಲ್ತದ ಕಂತಂಡ ರಗಲೆ ಇಚ್ಚಿ ಮುಲ್ಪ ದಕ್ಕುನಲ ಒರಿಂಡು ಅಂಚ ಪೂರ ಮಲ್ತದೆ ಕಣತೀನಿ ಕಾಂಡೆ ಗಟ್ಟಿಗೊಂದು ಕಡೆ ದಿದ್ದು ಬೋತಿನ ಇನ್ನಿತ್ತೆ ಪುಂಡಿ ಆಂಡು ಮಲ್ಲೆಚ್ಚಿ ನನ್ನೈತೆ ಪುಂಡಿ ಮಲ್ಪುಗ ನೀರಿಯನ್ನು ಸಿಕೆ ಬರ್ರೆ ದೀತೆ ಸಿಕೆ ಬತ್ತಿಯೊಕ್ಕ ಪುಂಡಿ ಪಾಡ್ಗ ಮುಲ್ಪಯನ್ನ ಒಗ್ಗರಣೆಗೆ ಒಂಜಿ ನೀರುಳ್ಳಿ ಒಂಜಿಂಜಿ ಶುಂಠಿ ಬೊಕ್ಕ ಟೊಮೆಟೊನ ಮುರ್ದು ಪಾಡೊಂದುಲ್ಲೆ ಇತ್ತೆ ಬಿಸಲೆಗೆ ತಂದೆ ಬಿಸಲೆಗೆ ಒಂತೆ ಆಯಿಲ್ ಪಾಡೊಂದುಲ್ಲೆ ಐಕ್ ಅಂತೆ ಸಾಸಿವೆ ಬೊಕ್ಕ ಅಂತೆ ಬೇವ್ರೆ ಬೊಕ್ಕ ನೀರುಳ್ಳಿ ಟೊಮೆಟೊ ಶುಂಠಿನ ಪಾಡೊಂದುಲ್ಲೆ ಒಂದು ಸಮ ಫ್ರೈ ಆವಡು ಟೊಮೆಟೊ ಪೂರ ಸ್ಮೂತ್ ಆವಡು ಐ ಬೊಕ್ಕ ನಮ ಕೋರಿ ಪಾಡೋಡು
ಟೊಮೆಟೊ ಬೇಯರಿಗೋಸ್ಕರ ಒಂಚೂರು ಉಪ್ಪು ಮಾಡುವೆ. ಟೊಮೆಟೊ ಸ್ಮೂತ್ ಆಗಿ ಬೊಕ್ಕ ಕೋಯಿ ಪಾಡ್ಗ ನಮ್ಮ ದಾದಲ ಪಲ್ಲೆ ಫಾರ್ಮದ ಕೋರಿ ಹಿಡ್ದು ಊರ್ದ ಕೋರಿ ಬೆಸ್ಟ್ ದಯಬಂಡ ಹೆಲ್ತ್ಗ್ಲ ಎಡ್ಡೆ ಬೊಕ್ಕ ಕಜ್ಪುಲ ಭಾರಿ ಶೋಕ್ ಆಪುಂಡು. ಇತ್ತೆ ನಮ್ಮ ಬೋಡಿನಾತು ಉಪ್ಪು ಬೊಕ್ಕ ಮಂಜಲ್ ಪಾಡ್ದು ಅವೇನು ಮಗ್ಪುಗ ನಾನು ಬಿಯ್ಯರೆ ಬಾಯ್ದಿಕ್ಕ ನೆಕ್ ಬಿಯ್ಯರೆ ಮಸ್ತ್ ಟೈಮ್ ತಾಕೊಂಡು ಶೋ ಕೊಟ್ಟು ನೀರು ಬಿಡ್ತುಂಡು ಬೊಕ್ಕ ಬೀದುಂಡು ಯಾನು ಪಿರೋರ ಬಿಯ್ಯರೆ ಬಾಯ್ದಿಯೆ ಬಲೆ ತೂಕ ಲಾಯ್ಕ್ ಬೀದುಂಡು ನಾನು ನೆಕ್ ಅರೆಪೋ ಕೊಟ್ಟುಗ ಅರೆಪು ಸಣ್ಣ ಅವಡು ಯಾನು ಮುಲ್ಪ ಗಸಿ ಮಲ್ಪುನ ಹಿಡ್ದ ಹತ್ರ ಯಾನು ಒಂತೆ ನೀರು ಪಾಡುವೆ ನಿಕ್ಲಿಗೆ ರೆಸ ಬೋಡಿತ್ತಂಡ ಒಂಚೂರು ಜಾಸ್ತಿ ನೀರು ಪಾಡ್ಲೆ. ಉಪ್ಪು ಪೂರ ಕರೆಕ್ಟ್ ಉಂಡತ್ತುಲೆ ಕರೆಕ್ಟ್ ಇಜ್ಜಿನ ಉಪ್ಪು ಪಾಡ್ಲೆ ಅದಕ್ಕ ಕೊದ್ದೆರೆ ಬಾಯಿ ಇಟ್ಬಿಡ್ಕ ತುಲೆ ಶೋ ಕೊಡು ಕೊಜ್ಜೊಂದುಂಡು ಉಪ್ಪು ಚೂರು ಚಪ್ಪೆಂಡು ಯಾನೈಕ್ ಕುಡೋರ ಉಪ್ಪು ಪಾಡೊಂದುಲ್ಲೆ ಭಾರಿ ಶೋಕದ ನಾಟಿ ಕೋಳಿ ಗಸಿ ರೆಡಿ ಆತಂಡು ನಿಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಬಂದ್ ಮಲ್ಪುಗ ಪಿರೊಂಜಿ ಸೈಡ್ ಪುಂಡಿಲ ರೆಡಿ ಆತಂಡು ಅಡಿಗೆ ಹಣ್ಣು ಪುಂಡಿಲ ರೆಡಿ ಆತಂಡು ಕೋರಿದ ಗಸಿಲ ರೆಡಿ ಆತಂಡು ಮೀದು ಪೂರ ಆಂಡ್ ಅಡಿಗೆ ಅದು ವಾಜನ ಪೂರ ಮಸ್ತ್ ಬೂರ್ದಿತ್ತಂಡು ಏನು ಪೂರ ದೇಕದು ಪೂರ ಆಂಡ್ ಪೂರ ಬೇಲೆ ಹಂಡ ನನ್ನ ಬಂಜಿಗೆ ಪಾಡ್ರೆ ಮಾತ್ರ ಬಾಕಿ ನನ್ನ ಒಣಸ್ ಮಲ್ಪನು ಪಲಸ್ಕಬಲೆ ಯಾನ್ ಮಲ್ಪ ಬಟ್ಟಲ್ ಬಾಡೊಂದಿಚ್ಚಿ ಒಂಜಿ ತೋಪುಗು ಒಂತೆ ಕಜ್ಜಿಪುಲ ಬೊಕ್ಕ ಒಂಜಿ ಸೈಡ್ ಪುಂಡಿಲ ಪಾರ್ದು ಪಿದೈಕೊಂದು ಇಪ್ಪುನು ದಯಪಂಡ ಕೆಲವರಿಗೆ ರೊಟ್ಟಿ ಇಷ್ಟ ಉಂಡು ಕೆಲವರಿಗೆ ಪುಂಡಿ ಇಷ್ಟ ಉಂಡು ಗಡಿ ಒಣಸದ ಅಲ್ಪ ಲಕ್ಕದ ಬರ್ರೆ ಅಪ್ಪುಜಿ ಬಂದು ಯಾನು ಒಂಜಿ ಪ್ಲೇಟಿಗೆ ಪೂರ ಪಾಡ್ದು ಬೊಕ್ಕ ಮಾತು ಎಲ್ಲ ಒಟ್ಟಿಗೆ ಕೊಲ್ದು ಉಂಡ ಐತ ಮಜಾನೇ ಬೇತೆ. ಇನಿತ ಈ ಎಲ್ಲಿಯ ಬ್ಲಾಗ್ ಇಷ್ಟ ಅಂಡ್ ಪಂಡ್ದು ಎನ್ವೇನ ಇನಿತ ಈ ಬ್ಲಾಗ್ ಇಷ್ಟ ಅಂಡ ಆಯ್ನಾತ್ ಶೇರ್ ಮಲ್ಪಲಿ ಲೈಕ್ ಕೋರ್ಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ನಾನು ಎಡ್ಡೆ ವಿಡಿಯೋ ತೊಟ್ಟಿಗೂ ನಿಕ್ಲೇದು ಬರ್ತೆ ಮಾತ್ರೆಗ್ಲ ಶುಭರಾತ್ರಿ ಗುಡ್ ನೈಟ್.